ಎಂಚಲ್ಲಾರ್ ಮಾತೆರ್ಲ ಸೌಖ್ಯಲ್ಲಾರ್ ಪಂದ್ಯಾನ್ ಎನ್ನುವೆ ಮಾತೆರೆಗ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಲು. ಬೊಕ್ಕ ಕೃಷ್ಣ ಜನ್ಮಾಷ್ಟಮಿ ಪೂರ ಇನಿ ಗಮ್ಮತೆ ಪಂದ್ ಎಂಕ್ ಕಮೆಂಟ್ಸ್ ಮಲ್ತ್ ಪಲ್ಲೆ. ಎಂಕಲ್ ನಲ್ಪದಾಲ ಗಮ್ಮತ್ ಇಜ್ಜಿ. ಐಕ್ ಯಾನ್ ಎನ್ನ ಮಗಕ್ ಇಲ್ಲಡೆ ಯಾನೆ ಕೃಷ್ಣ ವೇಷ ಪಾಡ್ಪದ್ ಕುಲ್ಲದೆ. ಅವಳ ಮಸ್ತ್ ಬಂಗವೈದೆ ಪಾಡ್ರ. ಬೊಕ್ಕ ಏನ ಪಂಡ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಅಕ್ಲ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಬಲೆ ಇನ್ನಿತ ವಿಡಿಯೋ ನಮ್ಮ ಶುರು ಮಲ್ಪುಗ. ಯಾನ್ ತೊಜಪಾವೆ ನಿಕ್ಲೆಗ್ ಎಂಚ ಮೇಕಪ್, ಎಂಚ ಮೇಕಪ್ ಪೂರ ಮಲ್ತದೆ ಪಂದ್. ಇತ್ತೆ ಶುರು ಅಪ್ಪೆಗ್ಲ ಮಗಕ್ಲ ಟಾಸ್ಕ್. ತೂಲೆ ಆಯ್ಗೆ ಪಾಡ್ನೆ ಆಸರ್ತಿ ದೆತ್ತಕ್ಕುವೆ ಮುಂಡೊಗ್ ಎಂಚಲ ಪಾಡ್ದ್ ಪತೊಂಬತ್ ಕುಲ್ಲಯೆ. ಇತ್ತೆ ಬಿಮ್ಮೊಗ್ ಲಿಪ್ಸ್ಟಿಕ್ ಅವು ಈತೆಲ್ಯ ಬಿಮ್ಮೊಗ್ ಲಿಪ್ಸ್ಟಿಕ್ ಅಂಡಲ ಎಂಚ ಪಾಡ್ನು ನಿಕುಲೆ ಪಲ್ಲೆ ತುಕ. ಪಾಡ್ನೇನ್ ಸರಿ ತಿನ್ಪೆ ಪಾಡ್ನೆ ತುಲಿ ಪಾಡ್ವೆ ತಿನ್ಪೆ ಪಾಡ್ವೆ ತಿನ್ಪೆ. ಬೊಕ ಎನ್ನೊಂಜಿ ಲಿಪ್ಸ್ಟಿಕ್ ಆಯನ ಕೈಟ್ ಕೊರ್ತೆ, ಅವಲ ಪೊಸತ್ ಲಿಪ್ಸ್ಟಿಕ್ ಕೊರ್ತೆ. ಅವು ನನ ಎಂಕ್ ತಿಕ್ಕುನಂದ ಜಿಜ್ಜಿ ತಿಕ್ಕುಂಡಲ ಇನ್ ಪಾಡ್ಲೆಕ್ ಇಜ್ಜಿ. ತೂಲೆ ಐನ್ ಎಂಚ ಪೂರ ಮಲ್ತೆ. ಐನ್ ಯಾನ್ ಬರಿಟ್ ದೆತ್ತ್ ದೀಯ ಐಕ್ ಲೆಪ್ಪುನೆ ನಾನು ಮಮ್ಮಿ ಮಮ್ಮಿ ಪಂದ್. ಯಾನ್ ಕೋಪೊಡುಲ್ಲೇನ ಇಜ್ಜ ತೂಯಿನಿ. ಇತ್ತೆ ತೂಲೆ ಸೊಂಟೊಗ್ಲ ಪಟ್ಟಿ ಕಟ್ಟೊಂದುಲ್ಲೆ. ಎಂಕ್ ಅವು ಮದತ್ ಪೋಂಡು. ಐಕ್ ಸೊಂಟೊಗ್ ಪಿರಡ್ ಕುಂಟು ಕಟ್ಟೊಡತೆ ಅವು. ಐಕ್ ಬೊಕ್ಕ ಯಾನ್ ಐನ್ ದೆತ್ತುದು ಪಟ್ಟಿನ್ ದೆತ್ತುದು ಕುಂಟು ಕಟ್ಟೆ. ತೂಲೆ ಇತ್ತೆ ಕಿರೀಟ ದೀವರ್ಲ ಬುಡೊಂದಿಜ್ಜೆ. ಕೈನ್ ಕುಯ್ ಕೈನ್ ಕುಯ್ ಪನೊಂದುಲ್ಲೆ. ಕಿರೀಟನ್ಲ ಒಯ್ತಕ್ಕೆ ನನ ಐನ್ ಕಿರೀಟ ಪಾಡ್ರೆ ಸಾಧಾರಣ ಪೊರ್ತು ಬೋಡು ಸಮಾಧಾನ ಮಲ್ತುದು. ಎಂಚಲ ಮಂಗೆ ಮಲ್ತುದು ಕಿರೀಟ ಒಂಜಿ ಪಾಡ್ಪಾವೊಂದು ಬತ್ತೆ. ಪಾಡ್ಪಂಡಲ ಕಿತಾಪತಿ ಬುಡ್ತುಜೆ. ಐನ್ ಪಾಡೊರ್ದು ನೀರ್ ಕೊರು ನೀರ್ ಕೊರ್ದು ಐನ್ ಗುಚ್ಚಿದ್ ಪತ್ತುದು ಇಡೀ ಇಲ್ಲ್ ಕಲ್ಲ ಕಂಬ್ಲ ಮಲ್ತ್ ಬತ್ತುನು. ಇತ್ತೆ ಅಲೆ ಐರ್ದ್ ಬೊಕ್ಕ ಅವ್ಲ ಕುಲ್ಲರ ಕೇನ್ವೇನ್, ಅವ್ಲ ಕುಲ್ಲರ ಕೇನ್ಜಿ. ಎಂಚ ಎಂಚ ಕುಲ್ಲುನು ಫೋಟೋಕ್ ಪೂರ ಏನ್ ಅಂಚನೆ ಫೋಟೋ ದೆತ್ತೊಂದು ಪೋಯೆ. ಬೊಕ್ಕ ಐತೆ ಕೂಡ ಚಾಕ್ಲೇಟ್ ತಿಂಡ್ರ ಆಸೆ, ಚಾಕ್ಲೇಟ್ ಕೊರು ಒಂದು ಚಾಕ್ಲೇಟ್ ತುಲೆ ಯಾನ್ ಓಪನ್ ಮಲ್ತ್ ಕೊರ್ಜಿಂದು ಕೋಪೊಡು ಇತ್ತಕ್ಕುವೆ. ನನಲ ಒಂತೆ ಪೊರ್ತು ಬುಡಿಯೆಂಡ ಇಡೀ ಪಿರೆಲ್ರಲ ಉಂಡು. ಇತ್ತೆಂತ ಕೊರಿಯೆ ಕೊರ್ದಾಯ್ ಬೊಕ್ಕ ಕೆಲವು ಫೋಟೋಕುಲು ದೆತ್ತೆ. ಆತೆ ಎಂಚ ಆತನ್ ಪನ್ಲೆ ಎಂಕ್ ಫೋಟೋಕುಲು ಪೂರ. ಎನ್ನ ಮಗನ ಈ ವೇಷೊಲೆನ್ ಪೂರ ತೂದು ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ಎನ್ನ ಕೃಷ್ಣ ದಾದ ಮಲ್ಪುನು ಮುಲ್ ತೂಲೆಗೆ. ಜೇಮ್ಸ್ ಚಾಕ್ಲೇಟ್ ತಿನ್ಪುನು. ಫೋಟೋ ವಿಡಿಯೋ ದೆಪ್ಪುನಾಗ ಬುಲ್ಪರಾಂಡ್. ಅಲ್ಲಿ ತಾರ ಮುಡುಕುಲೊಂದು ಎಂಚ ತಿನ್ನೊಂದುಲ್ಲೆ ತೂಲೆ. ಇರೇನ ತಿನ್ಪುನು ಬಾಬಾ? ಚಾಕಿ. ಇರೇನ ವೇಷ ಪಾಡ್ದನ? ಒಂದು ಏನೇ ಪಾಡ್ದನ ಪೂರ? ಒಂದು ಒಂದು ಪೂರ ದಾದೆ? ಅಪ್ಪು ಪಾಡ್ದನ? ಜೇಜ ಪಾಡ್ದನ? ಏನ ಪಾಡ್ದನ? ಒಂದು ಪೂರ ಎಂದೇನೆ? ಒಂದೇನ? ಕೊಕ್ಕ. ಕೊಕ್ಕನ? ಒಂದು ಕೊಕ್ಕಾಗೆ I ಕೋರಿ ದಂದೆಂದನು. ಒಂದು ಒಂದೇನೆ? ಒಂದು ಒಂದೇನೆ? ಊರಲ್ಲಿ ಅಪ್ಪಲೇನಾ? ಚಾಕಿ. ಒಂದು ಇಪ್ಪಡ? ಇಪ್ಪಡೆ ಬೊಚ್ಚ ದೆಪ್ಪಡೆ ಆಯಗಲ ಸಾಕಾಂಡು ನೀನು ಪಾಡೊಂದು ತಿರ್ಗಾರ. ಮುಲ್ ಪೂರ ಗೋಡೆ ತೋಜಿದೆ. ಒಂದು ಪೂರ ಎನ್ನ ಮಗನ ಬೇಲೆ ನೈಲ್ ಪಾಲಿಶ್ ಪೂರ ಗೋಡೆ ಪತ್ತದೀತನ. ಪಲ್ಲೆ ವಿಡಿಯೋಗೆ ಲೈಕ್ ಮಲ್ಪಲೆ ಪಲ್ಲೆ, ಲೈಕ್ ಇಂಚ ಮಲ್ಪಲೆ ಪಲ್ಲೆ. ಶೋಕ್ ಆತನ ಕೇಳಲೆ ಎನ್ನ ಫೋಟೋ, ಎನ್ನ ಫೋಟೋ ಶೋಕ್ ಉಂಡ ಕೇಳಲೆ ಕೇಳಲೆ ಬಾಬಾ ಕೇಳಲೆ. ಎನ್ನ ವಿಡಿಯೋ ನೀರ್ ತೂತು ತೂತು ಜಾ ತೂಲೆ ಪಲ್ಲೆ ಬಾಬಾ, ತೂವರ ಪಲ್ಲೆ ತೂಲೆ ಪಲ್ಲೆ ಬಾಬಾ. ಮೂತಲೆ ಮೂತಲೆ ಬಾಬಾ. ಒಂದು ಪೂರ ಈಗ ಮೇಕಪ್ ಮಲ್ಪುನಾಗ ಕೈಟ್ ಪೂರ ಮೇಕಪ್ ದ ಪತ್ತ ಒಂದುನು. ಒಂದು ಲಿಪ್ಸ್ಟಿಕ್ ಪೂರ ಉಂಡತೆ ಇನ್ ಪೂರ ಪತ್ತ ಒಂದು ಕುಲ್ತುನು. ಇಪ್ಪಡೊಂದು ವೇಷ ಇರೆಗ್ ಇಪ್ಪಡ ಅಂಚನೆ ಇಪ್ಪಾರ ಇದೆ ದಿನಲ ಪಾಡ್ದಾನೆ ದಾಲ ಒಂಜಿ ವಾರ ಬೊಕ್ಕ ಆಯನ ಬೆರಿ ತಾಗದ ಕೃಷ್ಣ ವೇಷ ಪಾಡ್ರ. ಆಂಡಲ ಎಂಕಿನಿ ಸಮಾಧಾನ ಆಯ್ಜಿ. ಪಂಡ ಎಂಕ್ ಎಂಕ್ ಬೋರ್ಡ್ ಲೆಕ್ಕ ಪಾಡ್ರ ಆಯ್ಜಿ. ಇನಿ ದಾದನ ಗೊತ್ತುಜ್ಜಿ. ಲಾಸ್ಟ್ ಮೂಮೆಂಟ್ ಕೇಂಡೆ ನಾಗ್ ಜೇಜ ಪಾಡ್ಗ ನಂದು ಹಾ ಪಂಡೆ ಕೂಡ ಧೈರ್ಯ ಬತ್ತಿಜಿ ಎಂಕ್ ಪಾಡ್ರ ಬುಟ್ಪೇನ ಇಜ್ಜ ಅಂದ್. ಯಾನ್ ಒಂದೊಂಜಿ ಮುಂಡೋಗ್ ಬೊಟ್ಟು ಪಾಡ್ದನೆ ಸಾಧಾರಣ ಮೂಜಿ ನಾಲ್ ಸರ್ತಿ ಒಚ್ಚಿದ್ ಪಾಡ್ದೆ. ಲಾಸ್ಟಿಗೆ ಎಂಚಲ ಮಂಗೆ ಮಲ್ತ್ ಪಾಡಿಯೆ. ಐಟ್ ಬೊಕ್ಕ ಪ್ಯಾಂಟ್ ಪಾಡ್ನ ಮಲ್ಲ ಪ್ರಾಬ್ಲಮ್ ಆದಿತ್ತುಂಡು. ದಾದ ಪಂಡ ಒಂದು ಪ್ಯಾಂಟ್ ಪಾಡಿ ಕೂಡ್ಲೆ ಅವು ಜಾರ ಅವನು ಒಂದು. ಇತ್ತೆ ಕೂಡ ಚಾಕ್ಲೇಟ್ ಬಂದು ಕೂಡ ಕೇಂದ್ ದೆತೊಂಡೆ ಏನಾಡ ಇಜ್ಜಿನ ಪಾತೆರ್ರ ಬುಡ್ಪುಜೆ ಸೌಂಡ್ ಮಲ್ಪುನ ಇಟ್ಟು. ಒಂದು ಏನ ಪಂಡ ಒಂದು ಯಾನ್ ಪನೊಂದಿತ್ತೆ, ಒಂದು ಫ್ಲಿಪ್ಕಾರ್ಟ್ ದೆತೊಂದುನ ನೆಟ್ ಡ್ರೆಸ್ ಎಲ್ಲ ಬೈದೆಂಡು. ಇತ್ತೆ ಡ್ರೆಸ್ ಪಾಡ್ದಿಜ್ಜೆ ಯಾನ್. ದೆಪ್ಪುಜಿ ದೆಪ್ಪುಜಿ. ಒಂದು ಫ್ಲಿಪ್ಕಾರ್ಟ್ ದೆತೊಂದ ಪ್ಯಾಂಟ್ ಎಂಕ್ ಗೊತ್ತುಜ್ಜಿ ಏತಂದು. ಒಂದು ಒಂದು ಏರ್ ತೆತ್ತು ಕೊಡ್ತು ನೀರೆ ಪ್ಯಾಂಟ್? ಏರ ಅನ್ನೇನಾ ಏರು ಏತಂದು ಎಂಕ್ ಗೊತ್ತುಜ್ಜಿ ಐಕ್ ಪ್ಯಾಂಟ್ಗ್. ಆ ಫ್ರೆಂಡ್ಸ್, ತಿಯರತ್ತ ಬಾಲೆ ಎನ್ನ ಮಗನ ವಿಡಿಯೋ ಲೇನ್ ಪೂರ ನಿಕ್ಲೆಗ್ ಇಷ್ಟ ಆದಿತ್ನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ದಯಪಂಡ ಪಾತೆರ್ರ ಬುಡೊಂದಿಜ್ಜೆ. ನೆಕ್ಸ್ಟ್ ದ ವಿಡಿಯೋ ನಮ್ಮ ತಿಕ್ಕಗ ಆತ್ನೇಟೋಗು. ಬಾಯ್.